ನಮಸ್ಕಾರ ಮಾತೆರೆಗ್ಲ ಇನಿತ ಎಗ್ಗೆಡು ನಮ್ಮ ಮಾಯಂದಾಲ್ನ ಬಗ್ಗೆ ತೆರೆಯೋನ್ಗ. ಮಾಯಂದಾಲ್ ಪಂಡ ಏರು ಮಾಯಂದಾಲ್ ಎಂಚ ದೈವತ್ವಗು ಪೋಯಿನಿ ನಮ್ಮ ಮಸ್ತ್ ಕಡೆಟು ಗರುಡಿಲೆಡು ಅತ್ತಂದ ಕೆಲವು ಜುಮಾದಿನ ಸಾನೊಲೆಡು ಮಾಯಂದಾಲ್ನ ಒರುತು ದುಪ್ಪುವ. ಆ ಮಾಯಂದಾಲ್ನ ಒರುತ ಕೈತಲು ಒಂಜಿ ಎಲ್ಯ ಬಾಲೆದಲ ಒರು ಉಂಡು. ಅವು ಎಲ್ಯ ಬಾಲೆ ಏರು ಆ ಬಾಲೆಗ್ಲ ಮಾಯಂದಾಲ್ಗ್ಲ ದಾದ ಸಂಬಂಧ ಒಂದೆತ ಬಗ್ಗೆ ಮಾತ ಅಂಚನೆ ಒಂಜಿ ಮಾಯಂದಾಲ್ನ ಕಥೆನು ಸಂಕ್ಷಿಪ್ತ ರೂಪೋಡು ನಿಕಲ ಎದುರು ಕೊರೊಂದು ಬರ್ಪ. ಮಾಯಂದಾಲ್ ಏರ್ ಪಂಡ ಎಡಗುಡ್ಡೆದ ಮುಡಿಂಜಾಲ ಬರ್ಕೆದ ಆಲಿಪೊಲಿ ನಾಯಕ ಪನ್ಪಿನಾರ್ ಒರಿಪ್ಪುವೆರು. ಈ ನಾಯಕ ಬೈದ್ಯಗು ಒರಿ ತಂಗಡಿ ಇಪ್ಪುವೆರು, ಒರ್ತಿ ತಂಗಡಿ ಇಪ್ಪುವೆರು. ಆ ತಂಗಡಿನ ಪುದರು ತುಳುವಗೆ ಪಂದು. ಈ ತುಳುವಗೆನು ಪೊಯ್ಯೆ ಮುಡಿಪಲ್ಲ ಬರ್ಕೆಗು ಮದ್ಮೆ ಮಲ್ತು ಕೊರ್ದುಪ್ಪುವೆರು. ಬರ್ಕೆದ ರಾಚ ಬೈದ್ಯ ಪನ್ಪಿನಾಯಗು ಮದ್ಮೆ ಮಲ್ತು ಕೊರ್ದುಪ್ಪುವೆರು. ಮದ್ಮೆ ಮಲ್ತು ಕೊರಿ ಬೊಕ್ಕ ಪಾಕ ಸಮಯ ಆಪುಂಡು, ತಿಂಗೋಲಾಪುಂಡು, ವರ್ಷ ಆಪುಂಡು, ಪಾಕ ವರ್ಷ ಕರಿಯುಂಡು. ಮೇರು ಪೊನ್ನು ಪೋದು ಪೊಂಜವಾಪಿನ ತೋಜುಜಿ ಬಾಲೆ ಪೆದ್ದುನ ತೋಜುಜಿ. ಉಂದೇನು ಪೂರ ತೂದು ಅಲ್ಪ ಸುತ್ತಮುತ್ತದ ಪೊಂಜೋನ ಕುಲ್ಪೂರ ಈ ತುಳುವಗೆನ ಬಗ್ಗೆ ಕಪಿ ಕಟ್ಟುವೆರು, ಪೊರ್ಚಾಂದಿನ ಪಾತೆರುವೆರು. ಅಲ ಮೊಲೆಗೆ ಕುಜಲ್ ನರೆಯೊಂದು ಬತ್ತಂಡು ನಲ್ಲ ಪೊನ್ನು ಪೋದು ಪೊಂಜವಾತ್ತು ಜೋಲು ಇಂಚಿನ ಪುರ ಬೊರ್ಚಾಂದಿನ ಪಾತೆರ್ನ ತೂದು ತುಳುವಗೆಗೆ ಭಾರೀ ಬೇಜಾರಾಪುಂಡು. ಬೇಜಾರಾದು ತನ್ನ ಪಲಯ ನಡೆ ಬರ್ಪೇರು. ಅಲಿಪೊಲಿ ನಾಯಕ ನಡೆ ಬತ್ತದು ಪನ್ಪೇರು. ಪಲಯ ನಮ್ಮ ಮೂಲವು ನಮ್ಮ ಮೂಲಗೊಂಜಿ ಪರಕೆ ಪನೋಡತ್ತ ಪಂದಕ್ಕೆ ಎನ್ನುವೆರು. ಅದಾಗ ಪಲಯ ಪನ್ಪೇರು ನಮ್ಮ ಮೂಲ ಪೆಜಂಪಾಡಿದ ದಿಂಬಿರಡ್ಕದ ಕೊಂಬಾಡಿ ಸಾನ ಅವು ನಮ್ಮ ಮೂಲ ಅಂದು ಪನ್ಪೇರು. ಉಂದೇನಕ್ಕೆ ಇನ್ಯ ತುಳುವಗೆ ತರೆಕ ಮೈಕ ಮೀಯೊನ್ವೇರು. ಮೀಯೊಂದು ತುಳಸಿ ಕಟ್ಟೆದಲ್ಪ ಬರ್ಪೇರು. ತುಳಸಿ ಕಟ್ಟೆದಲ್ಪ ಬತ್ತದು ಪರಕೆ ಪನ್ಪೇರು. ಒಂಜಿ ವೇಳೆ ಯಾನು ಪೊನ್ನು ಪೋದು ಪೊಂಜವಾದು ಪೊನ್ನು ಬಾಲೆ ಪೆದಿಯಡ ಯಾನು ಬೊಳ್ಳಿದ ತೊಟ್ಟಿಲು ಬಂಗಾರದ ಬಾಲೆ ಮುತ್ತಿನ ಕೈಸೆಲೆ ಮಲ್ತದು ಬಾಲೆದ ಕೈಟು ಪುಂಡಿಪನವು ಪಾಡ್ದು ಪರಕೆ ಎತ್ತಾವೆ ಅಂದು ಪನ್ಪೇರು. ಅಂಚೆನೆ ಆನ ಬಾಲೆ ಪೆದಿಯಡ ಯಾನ್ ಎನ್ನ ಮೂಕುತ್ತಿದೆತ್ತದು ಮುಗುಲಿ ಪಾಡ್ಪಾವೆ, ಎನ್ನ ಕಂಗನಗೆತ್ತದು ಅಂಕನ ಕುಟ್ಟಾವೆ ಪಂದು ಬಾನದ ಕೈಟು ಪುಂಡಿಪನವು ಪಾಡ್ಪಾವೆ ಪಂದು ಪರಕೆ ಪನ್ಪೇರು. ಇಂಚ ಪರಕೆ ಪಂದು ಒಂತೆ ಸಮಯ ಆಯ್ನೆ ತುಳುವಾಗೆ ಬಂಜಿನಾಲಾಪೇರು. ಪೊನ್ನು ಪೋದು ಪೊಂಜವಾಪೇರು ಬಂಜಿನಾಲಾಪೇರು ಒಂಜಿ ಬಾಲೆನು ಪೆದ್ದುವೇರು. ಪೊನ್ನು ಬಾಲೆನು ಪೆದ್ದುದು ಪೆದ್ದಿನ ಪಗನೆ ತುಳುವಾಗೆ ತೀರ್ದು ಪೋಪೇರು. ಇಂಚ ಬಾಲೆ ತನ್ನ ತಮ್ಮಲೆನ ಕೈತಲು ಪಂಡ ತುಳುವಾಗೆನ ಪಲಯೆ ಏರು ನಾಯಕ ಬೈದ್ಯರುಲ್ಲೇರು ಆರ್ನ ಕೈತಲು ಬುಲೆ ಒಂದುಪ್ಪುಂಡು. ಈ ಬಾಲೆಗ್ ಮಾನಿ ಪನ್ಪಿನ ಒಂಜಿ ಪುದರ್ದಿದುಪ್ಪುವೆರು. ಇಂಚಿಡು ಅಲ್ಪನೆ ಒಂಜಿ ಪಾಂಗೊಲ್ಲ ಬನ್ನಾರ್ ಪನ್ಪಿನಾರ್ನ ಒಂಜಿ ಚಾವಡಿ ಇಪ್ಪುಂಡು. ಪಾಂಗೊಲ್ಲ ಬನ್ನಾರ್ನ ಬೂಡುಡು ಮಸ್ತ್ ಸಂಕಷ್ಟಲು ತೋಜಿದು ಬರ್ಪುಂಡು. ಅಲ್ಪದ ಪೆತ್ತ ಕೈ ಕಂಜಿಲೆಗ್ ಪೂರ ಸಂಕಷ್ಟ ತೋಜುಂಡು, ಅಲ್ಪ ಇಲ್ಲದ ಕಲೆಗೆ ಸಂಕಷ್ಟ ತೋಜುಂಡು. ಇಂಚಿನ ಪೂರ ತುನಗ ಪಾಂಗೊಲ್ಲ ಬನ್ನಾರ್ರೆಗೆ ಎತ್ತೆ ಆಪುಂಡು. ಎತ್ತೆಯಾದು ಎನ್ನುವೆರು ಒಂದು ದಾದಾಂಡು ಈತು ಪೊರ್ಲು ತೆಲ್ಕೆಡಿತ್ತಿನಂಚಿನ ಎನ್ನ ಬೂಡುಡಿನಿ ಈ ಪರಿಸ್ಥಿತಿ ದಾಯಿಗೆ ಬತ್ತಂಡು ಉಂದೇನು ಶೋಧನೆ ಮಲ್ತು ತೂವಡು ಪಂದು ಪಾಂಗೊಲ್ಲ ಬನ್ನಾರ್ ಬಲ್ಯಾಯ ನಡೆ ಪೋಪೇರು. ಯಾಪಲ ಬರಂದಿನ ಬನ್ನಾರ್ ಇನಿದಾನಿ ಬತ್ತೇರು ಪಂದು ಬಲ್ಯಾಯೆ ಪಾಂಗುಲ್ಲ ಬನ್ನಾರ್ಡಕ್ಕೆ ಎನ್ನಗ ಆರು ಪನ್ಪೇರು ಇಂಚಿನಿಂಚಿನ ಪುರ ಪರಿಸ್ಥಿತಿ ಆತಂಡು ಈ ಬಲ್ಮೆ ತೂವೋಡು ಉಂದು. ಆವು ಬನ್ನಾರ್ರೆ ಯಾನ ಬಲ್ಮೆ ತೂಪೆ ಈರು ಉಂದೆಕ್ ಬೋಡಾಪಿನ ಕಾಣಿಕೆ ದೀಲೆ ರಾಶಿ ದೆಪ್ಪುಲೆ ಎಂದು ಪಂದು ಪನ್ಪೇರು. ಬನ್ನಾರ್ ಕಾಣಿಕೆ ದೀಪೇರು ರಾಶಿ ದೆಪ್ಪುವೆರು. ಬಲ್ಮೆ ತೂನಗ ಬಲ್ಯಾಯಗ್ ಬನ್ನಾರ್ರ ಚಾವಡಿಗೊಂಜಿ ಮಲ್ಲ ದೈವ ಬೈತಂಡು ಆ ದೈವನು ನಂಬೋಡು. ಆತೆ ಅತ್ತಂದೆ ಪರ ಚಾವಡಿನ ನೂಕೋಡು ಪೊಸ ಚಾವಡಿ ಕಟ್ಟೋಡು ದೈವದ ಬಂಡಾರ ಜತ್ತದು ಬಾಕ್ಯಾರಡು ಬಲಿನೇ ಮಾವೋಡು ಪನ್ಪಿನ ತೋಜಿದು ಬರ್ಪುಂಡು. ಉಂದೇನು ಬನ್ನಾರೆಗೆ ತೆರಿ ಪನ್ನಗ ಬನ್ನಾರ್ ಆವು ಅಂಚಾಂಡಲ ಆವು ಎಂಕ್ ಬೈದಂಚಿನಂಚಿನ ಸಂಕಷ್ಟೋಲು ಪೂರ ಪೋಂಡ ಯಾವು ಪಂದು ಉಂದೇಕು ಒತ್ತೊಂದು ತನ್ನ ಬೂಡುಗು ಬರ್ಪೇರು. ಬೂಡುಗು ಬತ್ತಿನ ಬನ್ನಾರ್ ತನ್ನ ಅಲ್ಪದ ಪೂರ ಆಳುದ ಕಲಿಂಪುರ ಲೆತ್ತದು ಏರ್ ಪೂರ ಬೇಲೆದಕ್ಕಲು ಲೇರ ಕಲಿಂಪುರ ಲೆತ್ತದು ಇಂಚಿನಿಂಚಿನ ಪೂರ ವಿಷಯ ಆತಂಡು ನಮ್ಮ ಪರಚಾವಡಿ ನೂಕುದು ಪೊಸ ಚಾವಡಿ ಕಟ್ಟೋಡು ಪಂದು ಅಡ್ಡೂರ್ದ ಜವನೆರಿನ ಪೂರ ಲೆತ್ತದು ಬೇಲೆಗೆ ಸುರು ಮಲ್ಪುವೆರು. ಇಂಚಿಡು ಮಾಣಿ ತನ್ನ ತಮ್ಮಲೆನ ಇಲ್ಲಡೆ ಪುಲೆಯೊಂದು ಮಲ್ಲ ಒಂದು ಪೋಲು ಮಲ್ಲ ಅಂಡಲ ಮಾನಿಗು ಊಲ ಸಮಗಟ್ಟು ಪೊದು ಆಪುಜಿ ಮದಿಮೆಗು ಪೊದು ಆಪುಜಿ. ಇಂಚ ಪೊದುವಾ ಒಂದಿನ ತೂದು ಮಾನಿಗು ತನ್ನ ಅಪ್ಪೆ ಪಂತಿನ ಪರಕೆದ ಬಗ್ಗೆ ತೆರೆದು ತನ್ನ ತಮ್ಮಲೆನ ಲೆತ್ತದು ಪರಕೆದ ವಿಷಯಕ್ಕೆ ಎನ್ನುವಲು. ತಮ್ಮಲೆ ಎಂಕ್ ಬೋಡಾಪಿನಂಚಿನ ಪೂರ ಮಲ್ತು ಕೊರ್ಲೆ ಯಾನ ಪರಕೆ ಎತ್ತಾರೆ ನಮ್ಮ ಸಾನ ದಾದೊಂಡು ಕೊಂಬಾಡಿ ಸಾನಗು ಪೋಪೆ ಅಂದು. ತಮ್ಮಲೆಗ್ಲ ಬಾರಿ ಖುಷಿ ಆಪುಂಡು. ಮೂಲು ನೆನಪುದೀದು ನೇನು ಮಲ್ತೊಂದುಲ್ಲತ್ತ ಪಂದು ಆ ಪರಕೆಗೆ ಬೋಡಾಪಿನಂಚಿನ ಮಾತ ಬೊಳ್ಳಿದ ತೊಟ್ಟಿಲು ಬಂಗಾರದ ಬಾಲೆ ಮುತ್ತಿನ ಕೈಸಿಲೆ ಪುಂಡಿಪನವುದ ಪೂರ ಅವೇನು ರೆಡಿ ಮಲ್ತದು ಮಾನಿನ ಕೈಗೆ ಕೊರ್ಪೇರು. ಮಾನಿ ಅವೇನು ಪತ್ತೊಂದು ತನ್ಕುಲೆನ ಮೂಲದಡೆ ಪೋಪೋಲು ಪೋದು ಅವಳು ಪೂರ ಪರಕೆ ಎತ್ತಾದು ಪಿರ ಬರ್ಪೇರು.
ಪಿರ ಬರ್ಪಿನ ಪೊತ್ತುಡು ತನ್ನ ತಮ್ಮಲೆಗ್ ಬೋಡಾದ್ ಬಚ್ಚಿರೆ ಪೂಲು ಅಂಚೆನೆ ತೆನಸು ಪೂರ ಪತ್ತೊಂದು ಪಿರ ಬನ್ನಗ ಇಂಚಿಡು ಮೂಲು ಪಾಂಗುಲ್ಲ ಬನ್ನಾರ್ನ ಚಾವಡಿ ನೂಕುದು ಹೊಸ ಚಾವಡಿ ಕಟ್ಟೊಂದುಪ್ಪುನಂಚಿನ ಈ ಅಡ್ಡೂರ ಜವನೆರು ಪೂರ ಅಲ್ಪ ಕಟ್ಟೆಡು ಕುಲ್ದುಪ್ಪುವೆರು. ಬೆಸರದ ಪೊರ್ತುಡು ಮಧ್ಯಾಹ್ನದ ಪೊರ್ತುಡು ಕಟ್ಟೆಡು ಕುಲ್ದುಪ್ಪುವೆರು. ಮೊಕುಲು ಮಾನಿ ಅಲ್ಪ ದೂರೋಡು ಬರ್ಪಿನ ತೂದು ಓ ಮಾನಿ ಒಡೆಗ ಅಂಕ ಏನಗು ಪೋದು ಬತ್ತೋಲು ದಾದನ ತೆನಸು ಪೂರ ಪತ್ತೊಂದು ಬತ್ತೋಲು ಮೊದಲಿಡೆಗೆ ಲೆಪ್ಪೋಡು ಪಂದು ಅಕುಲು ಕಟ್ಟೆಗೆ ಲೆಪ್ಪುವೆರು. ಮಾನಿನ ಕಟ್ಟೆಗೆ ಲೆತ್ತಿನೇ ಮಾನಿಡ ಪನ್ಪೇರು ಮಾನಿ ಅಂಕಲೆಗೆ ಬಚ್ಚಿರೆ ಪೂಲುಂಡುಡ ಕೊರು ಒಂದು ಅವೆಂತೂದು ಮಾನಿ ಕಟ್ಟೆಡು ಕುಲ್ಲುದು ಮಾತೆರೆಗೆ ಬಚ್ಚಿರೆ ಪೂಲು ಪೂರ ಕೊರ್ಪೇರು. ಐಟು ಕಡೇ ಕಾನಗ ಒಂಜಿ ತುಂಡು ಬಚ್ಚಿರೆ ಒಂಜಿ ತುಂಡು ಪೂಲುನು ಅದ್ಯನಡ್ಕದ ಬೈದ್ಯಗೂ ಕೊರ್ಪೇರು. ಅವೆಂತೂ ಇನ್ನ ಬೈದ್ಯ ಬನ್ಪೇರು ಮಾನಿ ಮಾತೆರೆಗ್ಲ ಇಡಿ ಬಚ್ಚಿರೆ ಕೊರಿಯ ಎಂಕು ತುಂಡು ಬಚ್ಚಿರೆ ಕೊರಿಯ ದಾನಿ ಎಂಕು ಮಾನೋಡು ಮಚ್ಚರ ಮಲ್ತ ಮಾನಿ ಎಂದಕ್ಕೆ ಎನ್ನಗ ಮಾನಿ ತರೆಕಂತ ಪಾಡದೆ ಕುಲ್ಲುವೆರು. ಉಂದೇನು ತೂಯಿನ ಬೈದ್ಯರೇ ಅದ್ಯನಡ್ಕದ ಬೈದ್ಯರು ಎನ್ನುವೆರು ಆವು ಈ ಪೊನ್ನು ಎಂಕು ಒಪ್ಪುನಂಚಿನ ಪೊನ್ನು ಈ ಪೊನ್ನನು ಯಾನೇ ಮದ್ಮೆ ಅವಡು ಪಂದು ಅವೇನು ಬೊಕ್ಕ ಪೊದು ಸಂಬಂಧ ಮಲ್ತದು ಮಾನಿಗೆ ಆರ್ನಟ್ಟುಗೆ ಮದ್ಮೆ ಅಪ್ಪುಂಡು. ಇಂಚ ಮದ್ಮೆ ಅದು ಮಾನಿ ಬೊಕ್ಕ ಕಂಡನಿಲ್ಲಾಗ ಪೋಪೇರು ಅವಳು ಬಂಜಿನಾಲ ಆಪೇರು. ಬಂಜಿನಾಲ ಐನೆ ಮಾನಿಗೆ ಬಾಯ್ಕೆ ಪಾಡುವೆರು. ಬಾಯ್ಕೆ ಪಾಡ್ದು ಪಿರ ಕೂಡ ತನ್ನ ತಮ್ಮಲೆನ ಇಲ್ಲಾಗ ಬರ್ಪೇರು. ಇಂಚಿ ಬನ್ನಾಗ ಮೂಲು ನಮ್ಮ ಪರಚಾವಡಿ ಪೂರ ಪೋದು ಹೊಸ ಚಾವಡಿ ಆದುಪ್ಪುಂಡು ದೈವಲೆಗೆ ಹೊಸ ಸಾನೋಲು ಪೂರ ಕಟ್ಟದುಪ್ಪುಂಡು ಅಂಚ ನನ್ನ ಧರ್ಮನೇಮ ಮಲ್ಪೊಡತ್ತ ಪಂದು ಧರ್ಮನಾಯಮಗು ಬೋಡಾಪಿನಂಚಿನ ಮಾತ ಅಟ್ಟನೇಲು ಪೂರ ಆದುಪ್ಪುಂಡು ಪರವ ರಾಮಗು ಬೋಡಾಪಿನಂಚಿನ ಬೂಲ್ಯ ಕೊಡ್ದು ಧರ್ಮನೇಮ ಕಟ್ಟರೆ ಲೆತ್ತುಲ ಉಪ್ಪುಂಡು. ಲೆತ್ತುಪ್ಪುನಂಚಿನ ಪೊರ್ತುಡು ನನ್ನ ಊರುದ ದಾದೊಂಡು ಮಾತ ಇಲ್ಲಲೆಗು ಪೋಡು ಒಂಜಿ ಸಿರಿ ಒಂಜಿ ಬೊಂಡ ಕನೋಡು ಪಂಡು ಬೋಂಟ್ರನ್ ಲೆತ್ತುದು ನಮ್ಮ ಬನ್ನಾರು ಪನ್ಪೇರು. ಅವೇನು ಕೇನ್ಯ ಬೋಂಟ್ರೆ ತನ್ನ ಜನಕುಲೇನು ಪೂರ ಕಡಪುಡ್ದು ಮಾತ ಇಲ್ಲಲೆಗೆ ಪೋದು ಒಂಜಿ ಸಿರಿ ಒಂಜಿ ಬೊಂಡ ಕೇನೊಂದು ಬರ್ಪೇರು. ಕೇನೊಂದು ಮುಕುಲು ಆಲಿಬುಲಿ ನಾಯಕನ ಇಲ್ಲಾಗ್ಲ ಬರ್ಪೇರು. ಆಲಿಬುಲಿ ನಾಯಕನ ಇಲ್ಲಾಗ ಬತ್ತಕ್ಕೆ ಎನ್ನಗ 6 ಬಾರಿ ಪಿಸಿರುಡು ಪನ್ಪೇರು. ಎಂಚಿನ ಸಿರಿ ಪನ್ನಗ ದಾದ ಒಂಜಿ ಮುಂಡೇವ್ದ ಒಲಿಯ ಕೇನ್ಯದ ಗನಿಕುಲು ಗೆತ್ತು ಕೊರ್ರೆ ಬೊಂಡ ಪನ್ನಗ ದಾದವು ಕಾಯರ್ದ ಕಾಯಿಯ ನಿಕುಲ್ ಕೇನ್ನಗ ಪೂರ ಕೊರ್ರೆ ಬನ್ನಾರ್ನ ಇಲ್ಲಡಿ ಏತ್ಲ ಕಾಟುಬೂತೋಲು ಬೈದುಪ್ಪು ಅವೇಕ್ ಪೂರ ಅಂಚ ಕೊರ್ರೆ ಆಪುಜಿ ಎಂದು ಪನ್ಪೇರು. ಎಂಗುಲ್ದಾನಿ ಬನ್ನಾರ್ನ ಒಕ್ಕೇಳ್ಡುಲ್ಲನ ಆರ್ ಕೇನ್ಯಕ್ ತಕ್ಕ ಕೊರ್ರೆ ಎಂದು ಪಂದು ಬಾರಿ ಒಂಜಿ ದುಡುಕು ಪಾತೆ ಹಿಡ್ದು ಅಕಲೇನ ಪಿರಕಡ ಪುಡುವೇರು. ಪಿರಕಡ ಪುಡ್ನೆ ಅಕುಲ್ ಪೂರ ಬನ್ನಾರ್ ನಡೆ ಪೋಪೇರು. ಬನ್ನಾರ ಕೇನ್ವೇರು ಮಾತ ಕಡೆಟ್ ನಿಕುಲ್ ಕಂತಾರ ಅಂದು ಅದ ಮೊಕುಲ್ ಪನ್ಪೇರು ಬೋಂಟ್ರ ನಟ್ಟುಗು ಇತ್ತಿನ ಜನಕುಲ್ ಪನ್ಪೇರು ಎಂಕುಲು ಮಾತ ಕಡೆಟ್ ಕಂತ ಆಂಡ ಆಲಿಬುಲಿ ನಾಯಕನ ಇಲ್ಲಡೊಂಜಿ ಎಂಕಲೆಗ್ ಇಂಚಿನ ಪಾತೆರ ಕೇಂದ್ರ ತಿಕ್ಕಣು ಅಂದು ಐಕ್ ಬನ್ನಾರ ಬೆಸರಡು ಪನ್ಪೇರು ಆವು ಮಲ್ಲೆಜ್ಜಿ ಆ ಜುಮಾದಿಗೆ ಬೋಡಿತ್ತುಂಡ ಆಯ್ಡ ದೆತ್ತೊನುವೆ ಎಂದು ಪನ್ಪೇರು. ಇಂಚ ಕೋಲ ನೇಮಗು ಪೂರ ಅಟ್ಟನೆ ಆಪುಂಡು ನೇಮ ಆವೊಂದುಪ್ಪುಂಡು ಇಂಚಿಡು ಮಾನಿಲ ಪೆದುದುಪ್ಪೋಲು ಒಂಜಿ ಆಣ್ಬಾಲೆನ ಪೆದುದುಪ್ಪುವೆರು. ಆಣ್ಬಾಲೆನ ಪೆದುದು ಮೂಜಿನೇ ದಿನ ತಾನಿ ಮೂಲು ನಮ್ಮ ಬಲಿನೇಮ ಶುರುವಾಪುಂಡು. ಬಲಿನೇಮ ಶುರುವಾಯಿನೇ ಇಂಚನೆ ಪರವೆ ರಾಮು ಕಟ್ಟದುಪ್ಪುವೆರು. ಜುಮಾದಿನ ಪೂರ ಗಗ್ಗಡ್ದೆಚ್ಚಿ ಆಪುಂಡು ಬೊಕ್ಕ ಸಿರಿನಲಿಕೆ ಪೂರ ಆದು ಕಡೆಕ್ ಅಣಿ ಕಟ್ಟದು ಜಿಡ್ಡೆಡು ಕೊಲ್ದು ಪಾಡ್ದನ ಪನಂದುಪ್ಪುನಂಚಿನ ಪೊರ್ತುಡು ಈ ಜುಮಾದಿ ಪರವೆ ರಾಮನ ಎಚ್ಚಿಡ್ದು ಪೋದು ಬನ್ನಾರ್ನ ಒರುವಾಪೆ. ಬನ್ನಾರ್ನ ಒರುವಾದು ಜುಮಾದಿ ಬನ್ನಾರ್ನ ರೂಪೊಡು ಅಲಿಬುಲಿ ನಾಯಕನ ಇಲ್ಲದಲ್ಪ ಪೋಪೆ. ಅಲಿಬುಲಿ ನಾಯಕನ ಇಲ್ಲದಲ್ಪ ಪೋಡು ಅಲ್ಪ ನಾಯಕಗು ಅಂಚೆನೆ ಅಲ್ಪ ಇತ್ತಿನ ಮಾತ ಸಗ್ಮಾಲಿಯರ್ ಪೊನ್ನುಲುಲ್ಲೇರು ಅಕಲೆಗೆ ಮಾತೆರೆಗೆ ಮಾಯಕದ ನಿದ್ರೆ ಪಾಡುವೆ. ಮಾನಿಗೆ ಮಾತ್ರ ಎಚ್ಚರಿಕೆ ಎಪ್ಪು ಲೆಕ್ಕ ಮಲ್ಪುವೆ. ಇಂಚ ಮಲ್ತದು ಅವಳು ಪೋದು ಮಾನಿ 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 ಎಂದು ಮೂಜಿಸಲ ಲೆಪ್ಪುವೆರು. ಲೆಪ್ಪುನು ಬನ್ನಾರ್ನ ಹೊರಟುಪ್ಪುನಂಚಿನ ಜುಮಾದಿ ಲೆತ್ತಿನೆಕ್ ಮಾನಿಗೆ ಎಚ್ಚರಿಕೆ ಆಪುಂಡು. ಎಚ್ಚರಿಕೆ ಆದ ತೂಪಲು ಒಂದು ಏರು ಈ ನಡೀರುಗು ಈ ಜಾಮಂದ ಪೊರ್ತುಡು ಬತ್ತು ಲೆಪ್ಪುನು ಒಂದು ಪಂದು ತೂನಗ ಅಲೆಗ್ ಲೆಪ್ಪುನು ಒಂದು ಕೇನುವೆರು. ಐಕ್ ಯಾನ್ ಬನ್ನಾರು ಯಾನ್ ಕಡೆರಿಕಾರ್ಲಗ್ ಕಿಸ್ತದ ಪನವ ಕಟ್ಟರೆ ಪೋತಿನಿ ಪೋದು ಬನ್ನಗ ಈತು ಪೊರ್ತಾಂಡು ಎನ್ನ ತೂಟದ ತೂತೆಕ್ದುಂಡು ಎಂಕೊಂತೆ ತೂಕಂತು ಕೊರು ಒಂದು ಪಂದು ಕೇನುವೆರು. ಅದ ಮಾನಿ ಪನ್ಪೋಲು ಎನ್ನ ಬೇಲದ ಪೊನ್ನುಲುಲ್ಲೇರು 7 ಜನ ಪೊನ್ನುಲುಲ್ಲೇರು ಅಕಲೇನ್ ಲಕ್ಕಾವಯನು ಅಕಲೇನ್ ಲಕ್ಕಾದಿರೆಗೆ ತೂಕನ್ಪಾದು ಕೊರ್ಪೆ ಅಂದು ಅದಗ ಬನ್ನಾರ್ನ ಹೊರಟುಪ್ಪುನ ಜುಮಾದಿ ಪನ್ಪೆ ದಾಯಗಕುಲು ಕಾಂಡೇರ್ದು ಬಯ್ಯಮುಟ್ಟ ನಿನ್ನಲ ನಿನ್ನ ಬಾಲ್ಯದಲ ಪೂರ ಬೇಲೆ ಮಲ್ತದಕುಲು ಸೊಂದು ದುಪ್ಪುವೆರು ಅಕಲೇನ್ ಲಕ್ಕಾ వచ్చి ಒಂಜಿ ಮೆನ್ನು ತೂವತ್ತ ಬತ್ತು ಕಂತು ಕೊರು ಒಂದು ಪನ್ಪೇರು. ಅಪಂಡ ಎನ್ನ ತಮ್ಮಲೆ ಉಳ್ಳೇರು ತಮ್ಮಲೇನ್ ಲಕ್ಕಾವೆ ಅಂದು ಪನ್ನಗ ಆಯನ್ಲ ಲಕ್ಕಾ వచ్చి ಆಯ ಕಾಂಡೇರ್ದು ಬಯ್ಯಮುಟ್ಟ ಕಂಡದ ಬೇಲೆ ಮಲ್ತದ ಆಯಗ ಪುನೆ ದುಪ್ಪು ಆಯನ್ಲ ಲಕ್ಕಾ వచ్చి ಬತ್ತು ಕಂತು ಕೊರು ಒಂದು ಆವು ಪಂಡು
ಮಾನಿದಾದ ಮಲ್ಪುವೆರು ಒಂಜಿ ಮೆನ್ನು ತೂನು ಪತ್ತೊಂದು ಪನ್ನೆತತ್ರ ಪತ್ತೊಂದು ಅಡ್ಡ ಪನ್ನೆತತ್ರನ ಅಡ್ಡದಿ ಒಂದು ಬರ್ಪೇರು. ಅಡ್ಡದಿ ಒಂದು ಬತ್ತದು ತಡ್ಯದ ಆಪೆತಿಕಲ್ದು ಉಂತುದು ತೂ ಕೊರ್ಪೇರು. ಅದಾಗ ಈ ಬನ್ನಾರ ಒರುಟಿತ್ತಿನ ಜುಮಾದಿ ಪನ್ಪುಂಡು ಈ ತಡ್ಯದ ಆಪೆತಿಕಲ್ದು ಉಂತುದು ತೂ ಕೊರಿಯಡ ನಿನ್ನ ಬೂಡುದ ನಿನ್ನ ಇಲ್ಲದ ದಾದೊಂಡು ನಿನ್ನ ತಮ್ಮಲೆನ ಪೊಲ್ಸು ಪೋವು ಅಂಚ ಮಲ್ಪಡ ಈ ತಡ್ಯ ಜತ್ತು ಬಲ ಅಂದು ಪನ್ಪೇರು. ಆ ಒಂದು ಪಂದು ಮಾನಿ ತಡ್ಯ ಜತ್ತು ಬನ್ನಗ ಬನ್ನಾರು ಮಾನಿನ ಕೈ ಪತ್ತದು ಮಾನಿನ ಮಾಯ ಮಲ್ಪುವೆರು. ಮಾನಿಗೆ ತೆರೆದು ಬರ್ಪುಂಡು ಬನ್ನಾರು ಮಾಯ ಮಲ್ತಿನತ್ತು ಜುಮಾದಿ ಮಾಯ ಮಲ್ಪುಂಡು. ಬನ್ನಾರ್ನ ಒರುಟಿತ್ತಿನ ಜುಮಾದಿ ಅಯ್ಯೋ ಎನ್ನ ತಮ್ಮಲೆ ಖಾಲಿ ಒಂಜಿ ಸಿರಿಕು ಒಂಜಿ ಬೊಂಡೊಗು ಏನನ್ನು ಜುಮಾದಿಗೆ ಕೊರ್ದು ಬಿಡಿಯರತ್ತ ಪಂದು ಎನ್ನುವಲು. ಅಂಚ ಮಾಯ ಮಲ್ಪುನಾಗ ಮಾನಿ ಪನ್ಪೋಲು ಎನ್ನ ಒಂಜಿ ಬಾಲೆ ಉಂಡು ಮೂಜಿ ದಿನದ ಬಾಲೆ ಅವೆಲ್ಲ ಎನ್ನಟ್ಟುಗು ತರ್ಪಾಲ ಜುಮಾದಿ ಪಂದಕ್ಕೆ ಎನ್ನಗ ಜುಮಾದಿ ಕಂಡಿಗೆ ಕೈ ಪಾಡ್ದು ಆ ಆನು ಬಾಲೆಲ್ಲ ಪಿದೈ ಒಯ್ತದು ಮಾಲಿನಟ್ಟುಗೆ ಮಾಯ ಮಲ್ಪುವರು. ಇಂಚ ಮಾಯ ಮಲ್ತಿನೇ ಬೊಕ್ಕ ಈ ನಮ್ಮ ಮಾನಿ ಜುಮಾದಿನ ಸೇರಿಗೆಗೆ ಆಪೇರು. ಕಾಂಡೆ ಅದು ಲಕುತ್ತೂನಾಗ ಒರಾನೆ ಅಲಿಬಲಿ ನಾಯಕಗ ಮಾನಿಲ ತೋಜ್ಜಿ ಬಾಲೆಲ ತೋಜ್ಜಿ ಅಯ್ಯೋ ದಾದಾಂಡು ಪಂಡು ಮಾನಿ ಇಂದು ಊರವ್ರ ಮೇಲೆ ಎಪ್ಪುನಾಗ ಅರಿಗೆ ಮೀವರಿಡು ಮಾನಿ ಓಕೋನ್ ಲೆಕ್ಕ ಕೇನೋಡು. ಅದಂಗ ನಾಯಕರು ಪನ್ಪೇರು ನಿಕ್ಕು ನೀರು ಓಡಿತ್ತುಂಡ ನಿನ್ನ ಬೇಲದ ಕುಲಿತು ಜರ ಅಕಳ್ಳ ಕನ್ಪಾರ ಆತಜ ಈ ದಾಯಿಗೆ ಪೋಯಿನ ಅಡೆಗೆ ಅಂದು ಒಂತೆ ಪೊಡ್ತಾನಾಗ ಕೂಡ ಮಾನಿನ ಸ್ವರ ಓಲ ತೇವ್ದ ಗುಂಡಿಡಿಕೇನು ಲೆಕ್ಕಕ್ಕೆ ನೋಡು. ಐಕ್ ಪನ್ಪೇರು ನಿಕ್ಕು ತೇವು ಓಡಿತ್ತುಂಡ ನಿನ್ನ ಬೇಲದ ಕುಲಿತ್ತು ಜರ ಆ ಪೊನ್ನುಲೇನು ಕಡಪುಡ್ದೋಲೆತ್ತ ಈ ದಾಯಿಗೆ ಪೋಯಿನ ಅಡೆಗೆ ಅಂದು ಒಂತೆ ಪೊಡ್ತಾನಾಗ ನೀರ್ದ ಗುಂಡಿಡು ಮಾನಿನ ಸ್ವರಕ್ಕೆ ನೋಡು. ಅಯ್ಯೋ ತಮ್ಮಲೆ ಒಂಜಿ ಸಿರಿಕು ಒಂಜಿ ಬೊಂಡಗು ಏನನ್ನು ಜುಮಾದಿಗೆ ಕೊರಿಯರತ್ತ ಅಂದು ಪನ್ನಗ ಮೆರೆಗೆ ವರಾನೆ ಆ ಒಂಜಿ ಶಾಕ್ ಆಯ್ ಲೆಕ್ಕ ಆಪುಂಡು. ಆ ಒಂಜಿ ಬೇನೆಡು ಮೆರೆಗೆ ತೆರೆದು ಬರ್ಪುಂಡು ಮಾನಿನ್ಲ ಬಾಲೆನ್ಲ ಜುಮಾದಿ ಮಾಯ ಮಲ್ದೆ ಎಂದು. ಆ ಒಂಜಿ ಪಶ್ಚಾತ್ತಾಪಟು ಆಲಿಬಲಿ ನಾಯಕರು ತನ್ನ ತಾರದ ಮಾತಾ ಸಿರಿಕುಲೆನ್ ಗೆಪ್ಪಾವೇರು ರಾಶಿ ಬೊಂಡ ಗೆಪ್ಪಾವೇರು ಬನ್ನಾರ್ನ ಚಾವಡಿಗೆ ಬರ್ಪೇರು. ಬನ್ನಾರ ಚಾವಡಿಗೆ ಬತ್ತದು ಬುಲ್ತುದು ಪನ್ಪೇರು ಯಾನ ಮಲ್ತಿನ ತಪ್ಪಾಂಡು ಯಾನಂಚ ಪಂಡ್ರೆ ಬಲ್ಲಿತ್ತಂಡು ಎನ್ನ ಮಾನಿನ ಬಾಲೆನ್ಲ ಒರ್ಪಾದು ಕೊರ್ಲೆ ಎಂದು. ಅದ ಬನ್ನಾರು ಒಂಚೂರು ತಿರಸ್ಕಾರ ಮಲ್ತದು ಉಡಾಪೇಡು ಪಾತೇರ್ವೇರು. ನಿನ್ನ ಸಿರಿದಾದವು ಮುಂಡೇವ್ದ ಒಲಿಯತ್ತ ಎನ್ನ ಪುರ ಕಾಡದ ಬೂತೋಲತ್ತ ನಿನ್ನ ಬೊಂಡ ಪಂಡ ಒಂಜಿ ಕಾಯರ್ದ ಕಾಯಿಲತ್ತ ಅವೇನ್ ಪುರ ಪತ್ತೊಂದು ಇಡೆಗ್ದಾಯಿಗೆ ಬೈದ ಅಂದು ಒಂದು ತಿರಸ್ಕಾರನು ಮಾಯೋಡು ಮಾನಿಲಕ್ಕೆ ಎನ್ನುವಲು. ಅಯ್ಯೋ ಎನ್ನ ತಮ್ಮಲೆನ ಬಂಜಿ ಪೊತ್ತಾಯಿನ ಬನ್ನಾರ್ರೆನ ಅರೆನಲ ಬಂಜಿ ಪೊತ್ತ ಒಂದ ಯಾನು ಬುಡ್ಪುಜಿ ಪಂದು ಮಾನಿ ಮಾಯೋಡೆ ಒಂಜಿ ವಿರೋಧ ಕಟ್ಟೊಂದು ಈ ಬನ್ನಾರ್ರೆನ್ಲ ಎನ್ನ ತಮ್ಮಲೆ ಎಂಚ ಬುಲ್ತೊಂದುಲ್ಲೆನ ಅಂಚೆನೆ ಈ ಬನ್ನಾರ್ರೆನ್ಲ ಬುಲ್ಪಾವೆ ಪಂಡು ಎನ್ನುವಲು. ಎನ್ನುದು ಬನ್ನಾರ್ರೆಗೆ ಒರ್ತಿ ಮರ್ಮಲುಪ್ಪುವಲು ಅಲ್ನ ಪುದರ್ ಬಾಲೆ ದುಗ್ಗಮೆ ಪಂದು ಬಾಲೆ ದುಗ್ಗಮೆ ಅಲ್ನ ಕಣನಿಲ್ಲಡು ಉಪ್ಪುವಲು ಮಾನಿ ಮಾಯದ ರೂಪಡು ಅಲ್ನ ಕಣನಿಲ್ಲಗು ಪೋದು ಅಲ್ನ ಮಂಡೆಗೆ ಮರ್ಲು ಪತ್ತಾದು ಯಾನಿ ಇತ್ತೇನೆ ಎನ್ನ ತಮ್ಮಲೆ ನಡೆ ಪೋಪಿ ಲೆಕ್ಕ ಅವಳು ಚದಿ ಕಟ್ಟಾವ್ ಲೆಕ್ಕ ಮಲ್ಪುವಲು. ಅವಳು ಬಾಲೆ ದುಗ್ಗಮೆ ಚದಿ ಕಟ್ಟಿದು ತನ್ನ ತಮ್ಮಲೆ ನಡೆ ಬರೊಂದುಪ್ಪುನಾಗ ಮಾನಿ ಒಂಜಿ ಮರತ ಮುದೆಲ್ಡು ಮೈಲೆ ಕುಂಟು ಪಾಡ್ದು ಕುಲ್ಲೊಂದುಪ್ಪುವಲು. ಮೈಲೆ ಕುಂಟು ಪಾಡ್ದು ಕುಲ್ದಿನ ಮಾನಿಂತು ಇನ್ನ ಬಾಲದುಗ್ಗಮ್ಮಕ್ಕೆ ಎನ್ನುವಲು ದಾದಾಂಡು ಈ ದಾಯಗ್ ಇಂಚ ಮೈಲೆ ಕುಂಟು ಪಾಡ್ದು ಮೂಲು ಕುಲ್ದ ಏರಂದಕ್ಕೆ ಎನ್ನಗ ಮಾನಿ ಪನ್ಪೊಲು ಯಾನ್ ಇಂಚಿನಾಲು ಗುಡ್ಡದ ಅಲಿಪೊಲಿ ನಾಯಕನ ಮರ್ಮಲ್ ಯಾನ್ ಎಂಕ್ ಪೆದುದು 40 ದಿನ ಆಂಡು ಬಾಲೆನ್ಲ ಯಾನ್ಲ 11 ಯಾನ್ ದೇವಸ್ಥಾನಗೂ ಪೋವಂದುಲ್ಲೆ ಎಂಕಲ್ನ ಆಮೆ ಕರಪರೆ ದೇವಸ್ಥಾನಗೂ ಪೋವಂದುಲ್ಲೆ ಯಾನ್ ನಿಕಲ್ನ ಬೂಡುದಡೆಗೆ ಪೋಯೆ ಅದಾಗ ನಿನ್ನ ತಮ್ಮಲೆ ಪಂಡೇರು ಎನ್ನ ಮರ್ಮಲ್ ಬರೊಂದುಲ್ಲೋಲು ಅಲ್ಡ ಪದ್ದೇಯಿ ಬಂಗಾರ ಪೂರ ಗೆತ್ತೊಂದು ಪಾಡೊಂದು ಪೋಲ ಪಿರ ಬನ್ನಗ ಕೊರ್ದು ಪೋಲ ಅಂದು ಐಕ್ ಬಾಲೆದುಗ್ಗಮೆ ಪನ್ಪೊಲು ಓ ಎನ್ನ ತಮ್ಮಲೆ ಪಂಡ್ಯಾರ ಪಂಡೆ ಯಾನ್ ಪೂರ ಕೊರ್ಪೆ ಪಂದು ಅವೇನು ಪದ್ದೆ ಬಂಗಾರನ್ ಪೂರ ಮಾನಿಗೂ ಕೊಡ್ದು ತನ್ನ ಮಾನಿನ ಮೈಲೆದ ಸೀರೆನ ದುಗ್ಗಮೆ ತುತ್ತೊಂದು ಬನ್ನಾರ್ನ ಬೂಡುದಡೆ ಬರೊಂದುಪ್ಪುವೆರು. ಬನ್ನಾರ ಬೂಡುದಡೆ ಮೈಲೆ ಸೀರೆ ತುತ್ತೊಂದು ಬರ್ಪಿನ ತನ್ನ ಮರ್ಮಲೇನು ದೂರಡು ತೂಯಿನ ಬನ್ನಾರು ಪನ್ಪೇರು ಅಯ್ಯೋ ಇಂಚಿನ ಈ ಕುರೆಪಟ್ಟ ಸೀರೆನ ತುತ್ತೊಂದು ಈ ಆನೆ ಬಾಕಿಲಿಡ್ದು ಬರೊಚ್ಚಿ ಈ ಇಲ್ಲದ ಕುರುಬಾಕಿಲಿಡ್ದು ಬಲ್ಲ ಅಂದು ಇಲ್ಲದ ಕುರುಬಾಕಿಲಿಡ್ದು ಆ ಒಂದು ಪಂದು ದುಗ್ಗಮೆ ಬರ್ರ ಪೋನಾಗ ದುಗ್ಗಮೆನ ಮಂಡೆಗೆ ಕುರುಬಾಕಿಲ್ ತಾಂಟುಂಡು ಕಾರು ದಂಟದು ದುಗ್ಗಮೆ ಬೂರ್ವೇರು ಮಂಡೆ ಪುಡಾದು ದುಗ್ಗಮೆ ತೀರುವಲು. ಅಯ್ಯೋ ಎನ್ನ ಮರ್ಮಲೆಗೆ ಇಂಚಾಂಡತ್ತ ಅಂದು ಪಂದು ಅಲ್ನ ಪೂರ ಸಾವುದ ಕ್ರಮ ಮಲ್ತದು ಆಲಿಬಲಿ ನಾಯಕರು ಜೆತ್ತುಪ್ಪುನದಾಗ ಮಾನಿ ಕೈತಲ್ ಬತ್ತದು ಕುಲ್ದು ಪನ್ಪೋಲು ಅಯ್ಯೋ ಬನ್ನಾರ್ರೆ ಒಂಜಿ ಸಿರಿಕು ಒಂಜಿ ಬೊಂಡಗು ಏನನ್ನು ಜುಮಾದಿಗು ಕೊರಿಯರು ಎನ್ನ ತಮ್ಮಲೆನ ಬಂಜಿ ಪೊತ್ತಾಯರು ಅವೇ ಬಂಜಿನ ಅಂಚೆನೆ ಇರ್ನಲ ಬಂಜಿ ಪೊತ್ತಾಯಿನಿ ಯಾನೇ ಪಂದು ಮಾನಿ ಪನ್ಪೋಲು. ಉಂದೇನಿಕೇಂದಿನ ಬನ್ನಾರ್ರೆಗ್
ತನ್ನ ತಪ್ಪು ಆರು ಮಲ್ದಿನ ತಪ್ಪುದ ಅರಿವಾಪುಂಡು ಏರೋ ಮಲ್ದಿನ ತಪ್ಪುಗು ಎರೆಗ ಶಿಕ್ಷೆ ಕೊರ್ಪಿಲ್ಲ ಕಾಂಡು ಎಂದು ಪಂದು ಆದು ಆರ್ಲ ಬಾರಿ ಪಶ್ಚಾತ್ತಾಪ ಮಲ್ತೋನ್ವೇರು. ಐದು ಬೊಕ್ಕ ಮಾನಿ ತನ್ನ ಬಾಲೆನು ಪತ್ತೊಂದು ಇಂಚನೆ ಪೋವಂದುಪ್ಪುಲು ಮಾಯೊಡೆ ಪೋವಂದುಪ್ಪು ನಂಚಿನ ಪೊರ್ತುಡು ಒಂಜಿ ಕಟ್ಟೆಡು ಕೊಲ್ದು ಅಲ್ಪದ ಒಂಜಿ ಮರತ ಗೆಲ್ಲುಗು ಸೀರೆನು ಪಾಡ್ದು ಐಟ್ ಬಾಲೆಗ್ ತೊಟ್ಟಿಲು ಪಾಡ್ದು ತೂಂಕೊಂದು ಮಾನವೊಂದು ಪುನಗ ಇಂಚಿಡು ನಮ್ಮ ಕಾಯ ಬುಡ್ದು ಮಾಯಾಯಿನಂಚಿನ ಬೈದೇರ್ಲು ಪಂಡ ಕೋಟಿ ಚೆನ್ನಯ್ಯರು ಗಂಗೆ ನೀರು ಮೀದು ಪಿರ ಬರೊಂದುಪ್ಪುವೆರು. ಪಿರ ಬನ್ನಗ ಕುಲು ಸುರಿಯೋಡು ಗಂಗೆ ನೀರು ಪತ್ತೊಂದು ಬರೊಂದುಪ್ಪುವೆರು. ಒಂತೆ ಗಂಗೆ ನೀರಿನ ಪತ್ತೊಂದು ಬರೊಂದು ಪುನಗ ಅಕಲಿಗೆ ದೂರೋಡು ಏರ ಒಂಜಿ ಪೊನ್ನು ಬಾರಿ ಒಂಜಿ ರಾಗೋಡು ಬಾಲೆನ ಮಾನವನ ಕೇನುಂಡು. ಉಂದು ಏರತ್ತ ಪೊನ್ನು ನಮ್ಮ ಕೈತಲ್ಪೋದು ತೂವೋಡು ಮೊಲ್ಲು ಏರು ಮೂಲ್ ದಾಯಗ್ ಮೂಲು ಉಲ್ಲೋಲು ಪಂದು ಕೇನೋಡು ಪಂದ ಕುಲು ಪಾರು ಬನ್ನಗ ಮಾನಿ ಪನ್ಪೊಲು ಬಲತ್ತು ಏರು ಪಾರು ಬತ್ತೆರ ಅವು ಎನ್ನ ಮಲ್ಲ ಅನ್ನೆ ಎಡತ್ತು ಪಾರು ಬತ್ತಿನ ಎನ್ನ ಎಲ್ಯನ್ನೆ ಎಂದು ಐಕ ಬೈದೇರ್ಲು ಉಂದು ಏರು ಈ ದಾದ ಅಂದಕ್ಕೆ ಎನ್ನಗ ಮಾನಿ ತನ್ನ ಪೂರ ಕತೆ ಪನ್ಪೋಲು ಇಂಚೆಂಚ ಆಂಡು ಜುಮಾದಿಯ ನನ್ನ ಮಾಯ ಮಲ್ತೆ ಐದು ಬೊಕ್ಕ ಇಂಚಿನ ಪುರ ಕತೆಕುಲು ಆಂಡು ಎಂದು ಪುರ ಪನ್ನಗ ಆವು ಎಂಕುಲು ಕಂದಿನಂಚಿನ ಗಂಗೆ ನೀರನ್ನು ನಿಕ್ಕು ಕೊರ್ಪ ಪಂಡು ಅಲ್ಲ ಮಂಡೆಗೆ ಮುಕ್ಕುಲು ತನ್ಕುಲೆನ ಸುರಿಯೋಡು ಗಂಗೆ ನೀರನ್ನು ಮೈತದು ಐದು ಬೊಕ್ಕ ನನ್ನ ದುಂಬುಗು ಎಂಕಲ್ನ ಸೇರಿಗೆಡು ಸೇರೋಡು ಜುಮಾದಿನ ಸೇರಿಗೆಡ್ದು ಅಲ್ಲೇನು ತನ್ಕುಲೆನ ಸೇರಿಗೆಗೆ ಪಾಡೊಂದು ನನ್ನ ಎಂಕಲೆಗೆ ತಂಗಡಿ ಎತ್ತಿ ಲೆಕ್ಕ ಎಂಕುಲು ಒಲ್ಪ ಪುರ ಗರಡಿ ಕಟ್ಟ ಒಂದು ಬರ್ಪನ ಅಲ್ಪ ನಿಕ್ಕಲ ಆರಾಧನೆ ಕೊರ್ಪ ಪಂದು ಪನ್ಪೇರು. ಅಂಚ ಮಾಯಂದಾಲು ಒಂಜಿ ಸಾಮಾನ್ಯ ಪೊನ್ನಾದಿತ್ತಿನಾಲು ಆಲಿಬೊಲು ನಾಯಕನ ಮರ್ಮಲು ಅಲ್ತಿರ್ದು ಬೊಕ್ಕ ದೈವ ಅದು ಬದಲಾದು ಮಸ್ತು ಕಡೆಟ್ ಆರಾಧನೆಯನ್ನು ಪಡೆಯೊಂದು ಬರ್ಪೇರು. ಒಂದು ಮಾಯಂದಲ್ನ ಕತೆ. ಮಾಯಂದಾಲು ಎಂಚ ಕೋಟಿ ಚೆನ್ನೈರೆಗೆ ತಿಕ್ಕುನು ಅಂಚನೆ ಆರಾಧನೆಯನ್ನು ಗರುಡಿಲೇಡು ಮಾಯಂದಲ್ನ ಆರಾಧನೆ ಎಂಚ ಶುರುವಾಂಡು ಪಂದು ಪನ್ಪಿನಂಚಿನ ಕತೆ. ಗರುಡಿಲೇಡು ಮಾಯಂದಾಲು ಕೋಟಿ ಚೆನ್ನೈಯರ್ನ ಒಂಜಿ ತಂಗಡಿನ ಒಂಜಿ ಸ್ವರೂಪಡು ಆರಾಧನೆ ಪಡೆಯೊಂದು ಬರ್ಪೇರು. ಮಾನಿ ಇತ್ತಿನ ಮಾಯಂದಾಲು ಜುಮಾದಿ ಮಾಯ ಮಲ್ತಿನೆಕ್ಕೋಸ್ಕರ ಅರೇನು ಮಾಯಂದಾಲು ಪಂದು ಪನ್ಪೇರು. ಐದು ಬೊಕ್ಕ ಉಂದು ಈ ಕತೆಟ್ ನಮಕ್ ದಾದ ತೆರಿದು ಬರ್ಪುನ್ ಪಂಡ ಮೂಲು ತಪ್ಪು ಮಲ್ದಿನಿ ಮಾಯಂದಾಲ ಹತ್ತು ಅವರ್ತಂದೆ ತಪ್ಪು ಮಲ್ದಿನಿ ದುಗ್ಗಮೇಲ ಹತ್ತು ಅಕಲ ತಮ್ಮಲೆಲ್ಲ ನಡುಟು ನಡತಿನಂಚಿನ ಒಂಜಿ ಸಂಘರ್ಷ ಅವು ಮಿತ್ತು ತಿರ್ತದ ಸಂಘರ್ಷ ಆದುಪ್ಪು ಇಜಿಂದ ಅವು ಒಂಜಿ ಅಂತಸ್ತುದ ಇಜಿಂದ ಒಂಜಿ ಜಮೀನ್ದಾರ್ನೆಲ್ಲ ಆರ್ನ ಒಕ್ಕೇಳಿತ್ತಿನ ಕಲ್ನಲ ಸಂಘರ್ಷ ಆದುಪ್ಪು. ಈ ಸಂಘರ್ಷೋಡು ಮೂಲು ಬಲಿಯಾಯಿನಿ ಅಕಲ ಸಂತತಿ ದಾಯಕ್ ಪನ್ನಗ ಅಲಿಬೊಲಿ ನಾಯಕ ಗಾವಡು ನಮ್ಮ ಬನ್ನಾರ್ರೆ ಗಾವಡು ಅಕಲ್ನ ಮರ್ಮಲಲ್ಲೂ ಮೇಯ್ನ್ ಇತ್ತೇರು. ಐದು ಬೊಕ್ಕ ಅಕಲ್ನ ಸಂತತಿ ದಾದ ಉಂಡು ಅವು ಮರ್ಮಲಲ್ಲನ ಉಂದೆಟ್ಟೆ ಆವಡಿತ್ತುಂಡು ಅವ್ರು ಅಡ್ಡಲ ಸಂತತಿ ಅಲಿದು ಬೊಪ್ಪಿಲಕ ಆಂಡು ಅಂಚನೆ ಮಾಯಂದಾಲು ದೈವ ಅದು ಪೋಯರು. ಒಂದು ಇನಿತ ಎಗ್ಗೇಡು ನಮ್ಮ ತೆರಿಪಾಯಿನಂಚಿನ ಮಾಯಂದಾಲ್ನ ಕತೆ. ಈ ಕತೆಗೆ ಮಸ್ತ್ ವರ್ಷನ್ಲುಂಡು ಪನ್ಪಿನ್ ಪಂಡ ಒರಿಯೊರಿಯನ ಪಾಡ್ದ ನೋಡು ಒಂಜೊಂಜಿ ರೀತಿ ಈ ಕತೆ ಬರ್ಪುಂಡು. ಅಂಡ ಕತೆತ ಮೂಲ ಉಂದೆ ಅಲಿಬೊಲಿನ ಕೆಲವು ಕತೆಟ್ ಎಂಚಿನ ಬರ್ಪುಂಡು ಪಂಡ ಮಾಯಂದಾಲು ಅಲಿಬೊಲಿ ನಾಯಕನೇ ತಂಗಡಿಯಿಂದ ಬರ್ಪುಂಡು ಮರ್ಮಲೊಂದು ಪಂದು ಬರ್ಪುಜಿ. ಕೆಲವು ಕತೆಟ್ ನಮಕ್ ಪುದರ್ಲು ಬೇತೆ ಬರ್ಪುಂಡು ಅಲಿಬೊಲಿ ನಾಯಕನ ಯಾನ ತಂಗಡಿಯಿಂದ ಕಡೆ ಎಂಚಿನ ಪಂಡ ತುಳುವಾಗೆ. ಕೆಲವು ಕತೆಟ್ ಅರೆಗ್ ಸಿದ್ದು ಬೈದ್ಯತಿ ಪನ್ಪಿನ ಪುದರ್ಲ ಉಂಡು. ಅಂಚೆನೆ ಜುಮಾದಿ ಆ ದೈವ ಜುಮಾದಿಗ್ಲ ಪಾಕ ಪುದರ್ಲುಂಡು. ಕೆಲವು ಕತೆಟ್ ಐಕ್ ಪಂಜುಲ ಜುಮಾದಿ ಪನ್ಪೇರು, ಕುಲವರ ಜುಮಾದಿ ಪನ್ಪೇರು, ಮಲೆ ಜುಮಾದಿ ಪನ್ಪೇರು, ಅವತ್ತಂದೆ ಕೊಲ್ಲಪೂತ ಜುಮಾದಿ, ಕೊಲತ ಜುಮಾದಿ ಇಂಚಪುರ ಪನ್ಪೇರು. ಅಂಡ ಜುಮಾದಿ ಅವೊಂಜಿ ಜುಮಾದಿ ಪನ್ಪಿನ ಶಕ್ತಿ ಕಾಡೆಡಿತ್ತಿನ ಶಕ್ತಿ. ಆ ಶಕ್ತಿ ಬನ್ನಾರ್ನ ಚಾವಡಿಗೆ ಬೈದಿನವು. ಇಂಚ ಮಸ್ತ್ ನಮಕ್ ಬೇತೆ ಬೇತೆ ರೀತಿದ ಪ್ರಭೇದೋಲು ಇತ್ತುಂಡಲ ಮೂಲ ಆಶಯ ಉಂದೆ ಮಾನಿಬಾಲೆಗ್ ಆಯ್ನಂಚಿನ ಒಂಜಿ ಅನ್ಯಾಯ. ಆ ಅನ್ಯಾಯೋಡು ಮಾನಿಬಾಲೆ ಮಾಯ ಆಯ್ನಿ ಅಲಿಬೊಲಿ ನಾಯಕ ಪನ್ನಿನಂಚಿನ ಪಾತೆರ ಅವು ಜುಮಾದಿಗೆ ದೀನ ಬನ್ನಾರು ಜುಮಾದಿಗೆ ದೀ ಬೊಕ್ಕ ಜುಮಾದಿ ಮಾನಿಬಾಲೆನ ಮಾಯ ಮಲ್ತೀನಿ ಐದು ಬೊಕ್ಕ ಮಾನಿಬಾಲೆ ಐಕ್ ತಕ್ಕ ಒಂಜಿ ದೈವತ್ವನು ಪಡೆಯೊಂದು ಬರ್ಪಿನಿ. ಒಂದು ಇನಿತ ಯಜ್ಞದ ಕತೆ. ನನಲಾತ ಇಂಚಿನ ಕತೆ ಪನೋಡುಂದ ಅಂಡ ನಿಕುಲು ಎಂಕಲ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಎಂಕಲ್ನ ಈ ಎಪಿಸೋಡ್ಲೆಗೆ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಎಡ್ಡೆಡ್ಡೆ ಪಾತೆರೊಲೇನು ಪನ್ಲೆ ನನ್ನ ದಾದ ಓ ವಿಷಯದ ಬಗ್ಗೆ ಎಂಕುಲು ಪಾತೆರೊಡುಂದ್ಲ ನಿಕುಲು ತೆರಿಪಾವಲಿ ಕಮೆಂಟ್ಲೇಡು ಮಾತೆರೆಗ್ಲ ಸೊಲ್ಮೇಲು.